ನಾಗೇಶ್ವರ ಸಿನಿ ಕಂಬೈನ್ಸ್ ಲಾಂಛನದಲ್ಲಿ ಕಡಂದಲೆ ಸುರೇಶ್ ಭಂಡಾರಿ ನಿರ್ಮಾಣದ, ಜಯಪ್ರಸಾದ್ ಬಚಾಲ್ ನಿರ್ದೇಶನದ ಅದ್ದೂರಿ ತುಳು ಚಿತ್ರ ಅಂಬರ ಕ್ಯಾಟರರ್ಸ್ನ ಪ್ರೀಮಿಯರ್ ಶೋದ ಉದ್ಘಾಟನೆ ನಡೆಯಿತು. ಮಂಗಳೂರಿನ ಸಿಟಿ ಸೆಂಟರ್ ಮಾಲ್ನಲ್ಲಿರುವ ಸಿನಿಪೋಲಿಸ್ನಲ್ಲಿ ಅಂಬರ ಕ್ಯಾಟರರ್ಸ್ ತುಳು ಚಿತ್ರದ ಪ್ರೀಮಿಯರ್ ಶೋವನ್ನ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ಅವರು, ತುಳು ಚಿತ್ರಕ್ಕೆ ಶುಭ ಹಾರೈಸಿದರು. ಆ ಸೌರಭಗೆ ತೌಳವ ಪ್ರಶಸ್ತಿ ಒಂಜಿ ಐನು ಕೊಡ್ತೇವೆ. ತುಳು ಇಂದಕ್ಕೆ ಭಾರಿ ಪ್ರಮುಖವಾಯಿನಂಚಿನ ಒಂಜಿ ಪ್ರಶಸ್ತಿ ಸೌರಭಗೆ ತೆಗೆದುಂಡು. ಎಂಕ್ ಭಾರಿ ಸಂತೋಷ ಆಪುಂಡು. ದಾಯೆ ಪಂಡ ನಮ್ಮ ಎಲ್ಲೆಲ್ಲಿ ಸಂಗತಿನೇ, ನಮ್ಮ ತುಳುನಾಡು ಎಲ್ಲೆಲ್ಲಿ ಸಂಗತಿನೇ, ಆ ಸಂಸ್ಕೃತಿಯನ್ನು ಪತ್ತೊಂಡು ಜನಗಳಿಗೆ ಮನರಂಜನೆ ಮಲ್ಪಲಿದ್ದ ಮುಖಾಂತರ ನಮ್ಮ ಭಾಷೆನ, ನಮ್ಮ ಸಂಸ್ಕೃತಿಯನ್ನು ಒರಿಪಾವಂಚಿನ ಮಲ್ಲ ಕೆಲಸನೇ ಇನಿ ಸುರೇಶ್ ಭಂಡಾರ್ ಅರ್ನ ಬಲಗದ ಮಾತ ಜನಕಲ್ ಮಲ್ತೊಂದುಲ್ಲೆರ್. ಅನಂತರ ತುಳು ಅಕಾಡೆಮಿ ಅಧ್ಯಕ್ಷರಾದ ಎಸಿ ಭಂಡಾರಿಯವರು ಮಾತನಾಡಿ, ತುಳು ಭಾಷೆಯನ್ನ ಉಳಿಸಲು ನಾಟಕ ರಂಗ ಮೊದಲು ಪ್ರಯತ್ನಿಸಿತ್ತು. ಇದೀಗ ತುಳು ಸಿನಿಮಾ ರಂಗ ತುಳು ಭಾಷೆಯನ್ನ ಉಳಿಸಲು ಶ್ರಮ ವಹಿಸುತ್ತಿದೆ ಎಂದು ಹೇಳಿದ್ರು. ಭಾಷೆ ಊರಿಂದ ಮಾತ್ರ ತುಳು ಸಂಸ್ಕೃತಿ ಉರಿವು. ತುಳು ಸಂಸ್ಕೃತಿ ಊರಿಂದ ಮಾತ್ರ ತುಳು ಭಾಷೆ ಉರಿವು. ತುಳು ಅಂಚಾದ ಆ ಭಾಷೆದ ಒಂಜಿ ಬುಲೆಚಿಲಿಗೆ ಸುರು ನಿಂತೆಲ್ಲ ಒಂಜಿ ಸಹಾಯ ಮಲ್ತಿನ ಜನಕುಲು ಬಂದಾಗ ತುಳು ನಾಟಕದಕುಲು. ಅಕ್ಲೆನ ನಮ್ಮ ಏಪಲ ಆ ಪುದರನ್ನು ಮರಪೆರೆ ಸಾಧ್ಯ ಇಜ್ಜಿ. ವಾ ಪೊರ್ತುಗ್ಲ ತುಳು ನಾಟಕ ರಂಗ ಈ ಒಂಜಿ ತುಳು ಭಾಷೆದ ಬುಲೆಚಿಲಿಗೆ ಭಾರಿಯಾದ ಕೆಲಸ ಮಲ್ದಡು. ಐತ ಒಟ್ಟಿಗೆ ಇತ್ತೆ ಐಕ್ ಪೂರಕವಾದ ಇನಿ ತುಳು ಸಿನಿಮಾ ರಂಗ ಐಕ್ ಒಂಜಿ ಕೆಲಸ ಮಲ್ಪುನೆತ ಮೂಲಕ ತುಳು ಭಾಷೆಗೆ ಹೆಚ್ಚಿನ ಒಂಜಿ ಶಕ್ತಿ ಇನಿ ಬೈದ. ಇನ್ನು ಇದೇ ವೇಳೆ ಮಾಜಿ ಸಚಿವ ಅಮರನಾಥ್ ಶೆಟ್ಟಿ, ಸಿನಿಪೋಲಿಸ್ನ ಯೂನಿಟ್ ಹೆಡ್ ಕೀರ್ತನ್ ಶೆಟ್ಟಿ, ಉಮಾನಾಥ್ ಕೋಟ್ಯಾನ್, ಜಿತೇಶ್ ಶಿರ್ವಾರ್ಕರ್, ರವಿ ಶೆಟ್ಟಿ, ಚಂದ್ರಶೇಖರ್ ಶಿರ್ತಾಡಿ, ಚಿತ್ರದ ನಿರ್ಮಾಪಕ ಕಡಂದಲೆ ಸುರೇಶ್ ಭಂಡಾರಿ, ನಿರ್ದೇಶಕ ಜಯಪ್ರಸಾದ್ ಬಜಾಲ್, ಚಿತ್ರದ ನಾಯಕ ನಟ ತೌಳವ ಸೂಪರ್ ಸ್ಟಾರ್ ಸೌರವ್ ಭಂಡಾರಿ ಸಹಿತ ಚಿತ್ರ ತಂಡದವರು ಹಾಜರಿದ್ದರು. ಇನ್ನು ಅಂಬರ ಕ್ಯಾಟರರ್ಸ್ ಚಿತ್ರ ತುಳು ಚಿತ್ರರಂಗದಲ್ಲಿ ಅದ್ದೂರಿಯಾಗಿ ತಯಾರಾದ ಮೊದಲ ಚಿತ್ರವಾಗಿದ್ದು, ತುಳು ಚಲನಚಿತ್ರ ರಂಗದ ದಿಗ್ಗಜರು ಈ ತಾರಾ ಬಳಗದಲ್ಲಿದ್ದಾರೆ. ಚಿತ್ರದ ಹಾಡುಗಳು ಒಂದಕ್ಕಿಂತ ಒಂದು ಉತ್ತಮವಾಗಿದ್ದು, ಸಂಗೀತ ರಚನೆಯು ಹಾಗೂ ಶಂಕರ್ ಮಹದೇವನ್ ಅವರ ಕಂಠಸಿರಿಯಲ್ಲಿ ಮೂಡಿಬಂದ ಜೈ ಹನುಮಾನ್ ಸಂಗೀತ ಎಲ್ಲರನ್ನ ಮೋಡಿ ಮಾಡಿಸುವಂತಿದೆ. ರಾಮದೂತ ಹನುಮಂತ, ಸಂಕಟಹರಣ ಭಗವಂತ, ಮಲ್ಪು ಶತ್ರುನ ಸಂಹಾರ. ರಾಮದೂತ ಹನುಮಂತ, ಸಂಕಟಹರಣ ಭಗವಂತ, ಮಲ್ಪು ಸಂಕಷ್ಟ ಪರಿಹಾರ. ಜೈಕಾರನ ಓಂಕಾರನ ನಿನ್ನಿಷ್ಟದ ದಂದು ಈ ಪನುಬನ. ಆದಿ ಅಂತ್ಯ ನಿನ್ನ ಕೈಟ್ ಬಲಾದರಿ ಪುಲ ಬೊಲ್ಪಾದಿಲ. बोलो रे सारे बोलो, हाथ घुमा के राम पुकारो. जय श्री राम, जय श्री राम, जय श्री राम, जय श्री राम, जय श्री राम. बोलो रे सारे बोलो, हाथ घुमा के राम पुकारो. जय श्री राम, जय श्री राम, जय श्री राम, जय श्री राम, जय श्री राम. जय हनुमान ज्ञान गुण सागर, जय कपीस तिहु लोक उजागर, राम दूत अतुलित बल धामा, अंजनी पुत्र पवन सुत नामा. जय हनुमान ज्ञान गुण सागर, जय कपीस तिहु लोक उजागर, राम दूत अतुलित बल धामा, अंजनी पुत्र पवन सुत नामा. ಶರಸಾಲಿಯನ್, ವಿ 4 ನ್ಯೂಸ್ 24/7, ಮಂಗಳೂರು.